ಎಂಗ್ಲಿತ್ತೆ ಐಸ್ ಕ್ಯಾಂಡಿ ತಿನ್ಕ ನೆತ್ತ ಪ್ರೈಸ್ 49 rupees. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ಇಲ್ಲಡ್ ದಾದ ಮತ್ತು ಮನ್ಪೆ ಪನ್ಪನೆಯನ್ನು ನಿಕ್ಕಲೊಟ್ಟಿಗೆ ಶೇರ್ ಮನ್ಪೊಡುಮುಲ್ಲೆ. ಫಸ್ಟ್ ಯಾನಿತ್ತೆ ಚಾ ಪರ್ದು ಬರ್ಪೆ ಚಾಗ್ ದಾದ ಮನ್ಸ್ದೇರನ್ ತೂಕ ಎಂಗ್ಲಿಗಿನಿ ಬೊಲ್ಪುಗು ಚಾಗು ಬಜಿಲಿಲ ಚಾಲ ಇನಿ ಚಾಗ್ ಬಜಿಲ್ಲ ಚಾಲ ಆತೇಪುನು ಫಸ್ಟ್ ತಿಂದು ಬರ್ಪೆ. ಅಡ್ದು ಬುಕ್ಕ ಯಾನು ಕುಂಟರ್ದು ಅಡಿತದು ವರಸದು ಮತ್ತು ಅದು ಬುಕ್ಕ ನಿಕ್ಲೆ ತಿಕ್ವ. ಮಧ್ಯಾಹ್ನ ಅಂಡ ಎಂಗ್ಲಿತ್ತೆ ಐಸ್ ಕ್ಯಾಂಡಿ ತಿನ್ಕ ಪೈನಾಪಲ್ ಐಸ್ ಕ್ಯಾಂಡಿ. ಇತ್ತೆ ಜಾಸ್ತಿ ದೊಂಬು ಉಂಡತ ಅಂಚದ ಐಸ್ ಕ್ರೀಮ್ ಅದು ತಿಂದರೆ ಭಾರಿ ಖುಷಿ ಆಗ್ಬೋದು. ಈತ ರಾಶಿ ಉಂಡು ಪಾತ್ರ ದೆಕ್ಕೆರೆ ಮಾತೆನತ್ತೆ ದೆಕ್ಕೊಡು. ಏರ್ ಮತ್ತೆ ವಿಡಿಯೋನು ಫಸ್ಟ್ ಟೈಮ್ ತಗೊಂಡುಲ್ಲಾರ ಆಯ್ನತ್ತೆ ಬೇಗ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಕೈತಲಿಪ್ ನಂಚಿಲ್ಲ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪಲೆ. ಒವೇ ಒಂಜಿ ಹೊಸತ್ತು ವೀಡಿಯೋ ಪಾಡ್ನಲ್ಲ ನಿಕ್ಲಿಗೆ ನೋಟಿಫಿಕೇಶನ್ ಬರ್ಪುಂಡು. ಎಂಕ್ ಮೀಶೋದ ಕೆಲವು ಡ್ರೆಸ್ ಮತ್ತು ಪರ್ಚೇಸ್ ಮಂತ್ ನಾವು ಬತ್ತಿತ್ತಂಡು ಕೋಡೆ ಬತ್ತಿತ್ತಂಡು ವೀಡಿಯೋಗೋಸ್ಕರ ಇನ್ನು ಓಪನೇ ಮಂತೀಚಿ ವೀಡಿಯೋಡೇ ಓಪನ್ ಮನ್ಪುಕ ಪಂಡದು ಅನ್ಬಾಕ್ಸಿಂಗ್ ಮನ್ಪುನಂಚಿನ ಟೈಮ್ ಇತ್ತೆ. ಈ ಪ್ರಾಡಕ್ಟ್ದ ಮಿತ್ತು ಇಂಕ್ ವಾ ಗ್ಯಾರಂಟಿಲಿ ಇಜ್ಜಿದ ಪಂಡ ಯಾನೊಂದಿನ ರಿವ್ಯೂ ತೂದ ಅವಡದ ತೊಂದಿನ ಹತ್ತು ದಾಲ ಚೆಕ್ ಮಂತೀಜಿ ಎಂಚ ಉಂಡು ದಾಲ ಚೆಕ್ ಮನ್ಪಂದಿದ ತೊಂದಿನ ಎಂದು ಆಫರ್ಡ್ದು ತೊಂದಿನ ಯಾನು ಏತ್ ಪ್ರೈಸ್ ಯಾನಿಕ್ಲೆಗು ಅನ್ಬಾಕ್ಸಿಂಗ್ ಮನ್ಪನಾಗ ಪನ್ಪೆ. ಯಾನು ಮೀಶೋಡುದ ತೊಂದಿನ ಇತ್ತೆ ಮೀಶೋಡ ಒಂಜು ಆಫರ್ ಉಂಡು 8 ಗಂಟೆಗೆ ನೈಟ್ 8 ಗಂಟೆ ಆನಾಗ ಪಕ್ಕ ಪೋದು ಆರ್ಡರ್ ಮನ್ಪೊಡು. ಒಂಜಿ ಪ್ರಾಡಕ್ಟ್ನ ಆರ್ಡರ್ ಮನ್ಪೆರೆ ಒರಿಯಾಗ ಮಾತ್ರ ಇಪ್ಪು ನಂಚಿನವು ಎಂಕ್ಲು ಒಂಜಿ 8 ಗಂಟೆ ಆನಾಗನೇ ನಮ್ಮ ಪೋಂಡಲ ಅವು ಆರ್ಡ್ರ್ ಬೇತಕ್ಲು ದತ್ತೊಂದು ಆದಿಪ್ಪುಂಡು ಆಂಡಲೇ ಇಂಕು ಒಮ್ಮುರನೇ ಎಂಜಿ ಪಾಡ್ದಿತ್ತೇನೆ ಇಕ್ಲೆಗ ಇಂದೆಟ್ ಐಲೈನರ್ ಅವು ಲೈಟ್ ಎದ್ದಿತ್ತೊಂದು ನಾನು ಬೊಕೊಂದು ರಡ್ಡು ದಿತ್ತೊಂದಿನ ಬೊಕೊಂಚಿ ನಾನು ಪ್ಯಾಂಟ್ ಆರ್ಡರ್ ಮಂತಿತ್ತೆ ಜೀನ್ಸ್ 99 rupees ಮಾತ್ರ ಅವು ತನ್ನಾತಿಗೆ ಕ್ಯಾನ್ಸಲ್ ಆಗ್ತಾನೆ ಆ ಮಂತ್ದಿನತ್ತ ಆಯ್ತಾತಿಗೆ ಕ್ಯಾನ್ಸಲ್ ಆಗ್ತಾನೆ ಇಂಚಂದು ಎಂಕ್ಲ ಗೊತ್ತಿಜ್ಜಿ. ಐಡ್ದು ಬುಕ್ಕ ಒಂದು ರಡ್ಡು ಆರ್ಡ್ರ್ ಮಂತಿದ್ದೇನೆ. ಐಡ್ದು ಬುಕ್ಕ ನಾನೊಂಜು ಆರ್ಡ್ರ್ ಉಂಡು ಅವು ಬರ್ರೆ ಬಾಕಿ ಉಂಡು ಅವು ಇನಿ ಬರುವ ಅಂದಾನ. ಫಸ್ಟಿಗೆ ಅನ್ಬಾಕ್ಸಿಂಗ್ ಮನ್ಪುಗ ನೆತ್ತ ಪ್ರೈಸ್ ಎತ್ತು ಪಂಡ ನೆತ್ತ ಪ್ರೈಸ್ 49 rupees ಪಂಡ 5 ರೂಪಾಯಿ ಆತೆಪ್ಪುನು. ಮತ್ತೆ ಅನ್ಬಾಕ್ಸಿಂಗ್ ಮನ್ಪುಗ ನಿಕಲ್ನ ಎದುರೇ ಅನ್ಬಾಕ್ಸಿಂಗ್ ಮನ್ಪೆ ಎಂಚು ಒಂದು ಪುಕ ತುಲೆ 49 rupees ಆತೆ. ಶೋಕುಂಡು ಆವಲಿ 5 ರೂಪಾಯಿಗೆ ನಮಕ್ ಟೀ ಶರ್ಟ್ ತಿಕ್ಕುಜಿ ಎಡ್ಡುಂಡು ತುಲೆ ದಪ್ಪಲ ಉಂಡಂತೆ ಎಡ್ಡಲ ಉಂಡು ಎಡ್ಡುಂಡು ಆವಲಿ 5 ರೂಪಾಯಿಗೆ ಆವಲಿ ಬುಕೊಂಜಿ ಅನ್ಬಾಕ್ಸಿಂಗ್ ಮನ್ಪುಗ. ನೆತ್ತ ಪ್ರೈಸ್ ಎತ್ತು ಪಂಡ 99 rupees ಪಂಡ 100 ರೂಪಾಯಿ ಆತೆ. ನಿಮ್ಮ ಹತ್ರ ಬೇತೆ ಬೈದು ನಾನು ಡೌಟ್ ಆಗ್ಬೋದು. ഞാനൊഞ്ച് ರೆಡ್ ಕಲರ್ದು ಆರ್ಡರ್ ಮಾಡ್ತಿದ್ದೇನೆ അതിപ്പോൾ ആണ്ട് ಒಂದು ಬೇತೆನುಂಡು ಕಲರ್ ಫುಲ್ ಕೈ ಬರ್ತದೆ. ಅಲ್ಲ ಯಾನು ಆರ್ಡರ್ ಮಾಡ್ತಿದ್ದೆವು ರೆಡ್ ಕಲರ್ ಆಂಡ್ ಒಂದಿಟ್ಟು ಬರ್ತದೆ ಬ್ಲೂ ಕಲರ್
ಮುಲ್ಪ ಅಂತದ ಅದನ್ನು ಮళ్ళీ నేను ಕಟ್ ಮನ್ಪೊಲಿ ಓಕೆ ಅಂಡೊಂದು ತೆಲ್ಪುಂಡು ಅವ್ವಂಡಲ ಎಡ್ಡೆ ಉಂಡು ಅಂತೆ ಒಂದು ತೆಲ್ಪುಂಡು ಭಯಂಕರ ಫುಲ್ ಇಂಚ ಕೈಟ್ ಮಾತ್ರ ಡಿಸೈನ್ ಬರ್ತದೆ ಒಂದೆಡ್ದು ಒಂದು ಇಷ್ಟ ಅಂಡು ದಾಯಪಂಡ ಒಂಜಿ ದಪ್ಪುಂಡು ಕುಂಟು ಎಡ್ಡುಂಡು ಬೊಕೊಂಜಿ ಎಲ್ಲ ಒಂಜಿ ಆರ್ಡರ್ ಬರ್ರೆ ಉಂಡು ಅವು ಬತ್ತನ ಮಿನಿ ನಿಕ್ಲೆಗ್ ನೆಕ್ಸ್ಟ್ ವೀಡಿಯೋ ತೋಯ್ಪವೆ ಏನು ಚೆಪ್ಪುಂಡು ಬಣ್ಣದ ಅವು ನನ್ನೆಲ್ಲ ಆವೊಂದುಂಡು ಆಫರ್ ಮೀಶೋಡು 8 ಗಂಟೆಗೆ ಕರೆಕ್ಟ್ 8 ಗಂಟೆಗೆ ಆಂಡ ನಿಕ್ಲೆ 8 ಗಂಟೆಗೆ ಪೋಂಡ ನಿಕ್ಲೆಗ್ ತಿಕ್ಕು ಜೋವು ನಿಕ್ಲೆ ಒಂಜಿ 7:59ಗೂ ಪೋಂಡ್ ಕಾತು ಕುಲ್ಲುಂಡ ಮಿನಿ ತಿಕ್ಕು ಆತೆ ಇಂಕ್ ಐಡ್ ಬುಕ್ ತಿಕ್ಕುದುಜ್ಜಿ ಒಂದು ಏಪ ಆನೆ ಆರ್ಡರ್ ಮಂತು ನಾವು ಇತ್ತೆ ಬತ್ತಿನ ಹತ್ರ ಒಂದು ರಡ್ಲ ಒಟ್ಟಿಗೆ ಬತ್ತೀನಿ ಇಂಕ ಅಂಚದು ಇತ್ತೆ ಎಲ್ಲ ಒಂಜಿ ಬರುವ ಒಂಜಿ ಆರ್ಡ್ರ್ ಅವು ವೈಟ್ ಕಲರ್ದು ಒಂಜಿ ಟಿ ಶರ್ಟ್ ಅವು ಎಲ್ಲ ನೆಕ್ಸ್ಟ್ ವೀಡಿಯೋ ಪನ್ಪೆ ಇಂದಿರ್ದು ದುಂಬು ಒಂಜಿ ಬತ್ತಿತ್ತುಂಡು ಆರ್ಡ್ರ್ ಅವಳ ₹5 ಅವಳ ಅವು ಉಂಟ್ಲೆ ಕೊನಪ್ಯಾನು ಒಂದೊಂಜಿ ಶರ್ಟ್ ಒಂದು ಹಾಫ್ ಬೇತೆ ದೆಕ್ಕಲೆ ಎತ್ತಿ ₹49 ಆತೆ ಕೊಡ್ತೇನೆ ಅಂಡ್ ಒಂದುಲ ಆತೆ ಆನೆ ಬೈದುಂಡು ಆಂಡ ದಾಲ ಸ್ಟಿಚ್ ಮಂತೀಜಿ ಲೂಸ್ ಉಂಡು ಅಂತ ಸ್ಟಿಚ್ ಮಂತೀಜಿ ದಾಲ ಯೂಸ್ಲ ಮಂತೀಜಿ ಅಂಚನೆ ಇಂದುಲ ಓಕೆ ₹49 ದಾದ ತಿಕ್ಕುಂಡತ ಅಂತುಲೆ ಇಂಚುಂಡು ಸೇಮ್ ಶರ್ಟ್ ಲೆಕ್ಕನೆ ಉಂಡು ಆಡ ಮುಲ್ ತಿರ್ತುಡು ಇಂಚ ಕಟ್ಟೆರು ಉಂಡು ತಿರ್ತುಡು ಮುಕೊಂಜಿ ಕಾಲರ್ ಉಂಡು ಶೋಕ್ ಉಂಡು ಆರ್ಡರ್ ಮನ್ಪುನ ಪಂಡ ಇತ್ತೆ ನಿಕ್ಲೆಗ್ ತೂಪ್ಲೆಕ್ಕಿಜ್ಜು ಆ ಪ್ರಾಡಕ್ಟ್ ದಾದಂದು ಐಟ್ ಗೊತ್ತಾಪ್ಜಿ ಯಾನ್ ಇಂಚ ಆರ್ಡರ್ ಮನ್ಪುನಂಡ ಪೊದ್ದು ಪಕ್ಕೊಂಚು ಒತ್ತುವೆ ಓವು ತಿಕ್ಕುನ ಐನು ಆರ್ಡರ್ ಮನ್ಪುನ ಆತೆ ದಾಲ ಓವು ಡ್ರೆಸ್ ಅವು ಮತ್ತು ದಾಲ ತೂಪುಜಿ ಐಡ್ದು ಬುಕ್ಕ ಮಿನಿ ಅವು ಆರ್ಡರ್ ಆಯ್ ಬುಕ್ಕ ತೂಪ್ಯಾನ್ ಇಂಚುಂಡು ಮತ್ತು ತೂದು ಐಡ್ದು ಬುಕ್ಕ ಎಡ್ಡೆತ್ತಿನಾಂಡ ಓಕೆ ಅಂತ ಬಂದು ಬಿಡ್ತಾರೆ ಇಜಂಡ ಕ್ಯಾನ್ಸಲ್ ಮನ್ಪುಡ್ತಾರೆ ಆನೊಂಜಿ ಅಂಚನೆ ಒಂಜಿ ಹೆಂಗೆ ಟಾಪ್ ತಿಕ್ಕದಿತ್ತನು ಒಂಜಿ ಆರ್ಡರ್ ಮನ್ಪುನ ಅರ್ಜೆಂಟುಡು ಸೈಜ್ಲ ಮಲ್ಲ ಬಾರ್ದಿತ್ತೆ ಬುಕ್ಕ ಅವು ಟಾಪ್ಲೆ ಆತು ಶೋಕಿಜ್ಜಾರ್ನ ಅದಕ್ಕೋಸ್ಕರ ಕ್ಯಾನ್ಸಲ್ ಮಂತು ಬುಕ್ಕ ಇನ್ನು ದಾದ ಪಂಡ ನೆಟ್ಟು ₹49 ₹49 ಆಯ್ತು ಮೂಜಿ ಪ್ರೈಸ್ದ ಮಾತ್ರ ಪ್ರಾಡಕ್ಟ್ ತಿಕ್ಕು ನಾವು ಮುರ್ನೇಂ ಪಂಡತ ಐಲೈನರ್ ₹9 ಇದಕ್ಕೋ ₹9 ಕೊಡ್ತೇನೆ ನಾನು ₹9 ಇಂದು ನಾನು ಬಾರ್ದಿತ್ತೆ ಯೂಟ್ಯೂಬ್ ಶಾರ್ಟ್ಸ್ಡ್ ಅಂಡೊಂದೆಟ್ಟು ಕೈಟ್ ಪಾಡ್ನಾಗ ಪತ್ತುಂಡು ಶೋಕು ಆಂಡ ಮುರ ನಾನು ಐಲೈನರ್ ಕಣ್ಣಿಗೆ ಪಾಡ್ದಿತ್ತೆ ಆಂಡ ಪತ್ತದು ಜೇಟ್ ದಾದ ಗೊತ್ತಿಜೆ ಅನ್ಬೇಕು ತುಯ್ಯರ್ಲ ಪೋಯ್ಜಿ ಅರ್ಜೆಂಟೆಡ್ ಪಾಡ್ನೆ 10 ಜಂಡದ ಬೊಕ್ಕ ಬುಡ್ದು ಬುಡಿಯೆ ಅಡ ಟ್ರೈ ಮನ್ಪೋಡು ಪತ್ತುಂಡ ಇಜ್ಜ ಅಂದು ಒಂದು ಎಡ್ಡೆ ಉಂಡು ಮಾತ್ರ ಒಂದು ದಾದ ವಾಟರ್ ಪ್ರೂಫ್ ದಾಲ ಆಪುಜಿ ಎಂಕಿಷ್ಟ ವಾಟರ್ ಪ್ರೂಫ್ ಎಂಕಿಷ್ಟ ಏಪಲ್ ಐಲೈನರ್ ಯೂಸ್ ಮನ್ಪುನೇನೆ ವಾಟರ್ ಪ್ರೂಫ್ ದಾಯಪಂಡ ಅವು ಇಜಂಡ ಬೇತ ಪಾಡ್ನ ಕಣ್ಣು ಮತ್ತು ಕಪ್ ಆಪುನು ಅವು ವಾಟರ್ ಪ್ರೂಫ್ ಪಾಡ್ನ ಕಪ್ ಆಪುಜಿ ಬೇಗ ಪೋಪುಂಡು ವಾಟರ್ ತಾಗಿನ ತಕ್ಷಣ ಪೋಪುನು ಅದಕ್ಕೋಸ್ಕರ ಮಧ್ಯಾಹ್ನದ ವನಸ್ ದಾದನೊಂಜಿ ಪಲ್ಯ ಉಂಡು ಬೊಕ್ಕ ಬಸಳೆ ಸಾರು ಬೊಕ್ಕ ಉಪ್ಪಡು. ಹಾಯ್ ಗುಡ್ ಈವ್ನಿಂಗ್. ಯಾನು ಜತಿತ್ತೆ ಇತ್ತು ಹೊರ್ತು ನನ್ನ ಇತ್ತೆಲ ಅಕ್ಕನ ಹತ್ರ ನನ್ನ ಪೊದ್ದು ಚಾ ಪರೋಡು ಬಲೆ ಚಾ ಮನ್ಪುಗ ಚಾ ಮನ್ಪೆರೆಂದು ಬರ್ತೀನಿ ಚಾ ಬೊರ್ಚಿ ಬಣ್ಣದು ಕಾಪಿ ಮಂತೆ ಪೊಯ್ ಪರ್ಕ ಜೋರುಡೆ ಬಡ ಅವನುಂಡು ಅಂಚಾದು ರಡ್ಡು ಕೆತ್ತಿ ಬೈಪಾಯೆ ಲೆಕ್ಕೊಂತೆ ಉಪ್ಪು ಪಾರ್ದು ಬೊಕ್ಕ ಮುಂಚಿ ತೊಡಿ ಪಾರ್ದು ತಿನ್ಕ ಬೆಂದೂರು ಸೂಪ್ ಆರ್ಡ್ರ್ ಬತ್ತೆ ಇಡೆಗೆ ನಾನು ಈ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲೆ ಎನ್ನ ವಿಡಿಯೋ ನಿಮಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೆಯ್ಟ್ ಮಂತೊಂದಿಪ್ಪುಲೆ ಬಾಯ್.